Hi guys, welcome back to my channel. ಎಂಚುಲ್ಲರ್ ಮಾತೆಲ್ಲ? ಮಾತೆಲ್ಲ ಸೌಖ್ಯ ಪಂದೇನು. ಎಂಕ್ಲೆ ಲಾವಣ್ಯನ ಬರ್ಡೇ, ಅಂಚಾದ್ ಎಂಕ್ ಪಿದಯಿ ಪೋಂದುಲ್ಲ. ಸೊ ಸಿಂಪಲ್ ಆದ್ ಒಂಜಿ ಸರ್ಪ್ರೈಸ್ ಕೊರ್ಕಾಂದ್ ಪೋಂದುಲ್ಲ, because ಒಂದು ಎಂಕ್ಲೊಂದು ಸಡನ್ ಪ್ಲ್ಯಾನ್ ಮಂತಿನ ಸರ್ಪ್ರೈಸ್. ಸೊ ಅಂಚಾದ್ ಅಲೆಗ್ ಗೊತ್ತಿಜ್ಜಿ, ದಾಲ ಎಕ್ಸ್ಪೆಕ್ಟ್ಲ ಮಂದಿಜಲ್ ಸರ್ಪ್ರೈಸ್ ಉಂಡು ಪಂದ್. Because ದಾಯೆ ಪಂಡ ಎಂಕಲ್ಲ ಲೇಟ್, ರಕ್ಷಿತ್ಲ ಲೇಟ್ ಡ್ಯೂಟಿ ಪನ್ನಗ. ಸೊ ಅಂಚಾದ್ ಇಜ್ಜಿ ಪಂದ್ ಎನ್ನಿದಲ್. ತೂಕ ರಿಯಾಕ್ಷನ್ ಎಂಚ ಉಪ್ಪುಂಡು ಪಂದ್. ಗೊತ್ತುಜಿ ಓಪನಿಂಗ್. ಗೊತ್ತಿಜ್ಜೆ ದೂರ ಪೋಪಿನಿಂದು. ಎನ್ನ ಹೆಡ್ ಲೈಟ್ ಪಾಡೊಚ್ಚಿ. ಲೈಟ್ ಹೊಡೋಚ. ಮಾಮಿನ ಬರ್ಡೇ ತಾಯಿನಿ, ಮಾಮಿನ ಟ್ರೀಟ್ ಇನಿ. ನೀವು ಚಿಕ್ಕಮ್ಮ.